ನಮಕಿತ್ತೆ ಈ ತೆಲೆ ಕೇಕಡು 14 ಪೀಸ್ ಆಗೋಡು 14 ಜನ ಇಲ್ಲ ಆನೆ ಅಕ್ಷತ ನಿಕ್ಕ ಚಿಪ್ಸ್ ಬಲ್ಪೆ ನೋಡಿ ಗೈಸ್ ಎಷ್ಟು ಹಪ್ಪಳ ತಿಂದು ಅಂತ ಹೇಳಿಲ್ಲ 3-4 ತುಲೆ ಆಂಟಿಗೆ ಎಂಕಲ್ ಪೋನ ಬೇಜಾರ ಒಂದೊಂದಿಗೆ ಬನ್ನ ಖುಷಿ ಅಂಡಿಗೆ ಇನಿ ಎಂಕ್ಲಿನ ಲಾಸ್ಟ್ ಡೇ ಅಂಚ ಮಾತೆಲ್ಲ ಸೇರಿದ ಒಂಜಿ ಕೇಕ್ ಕಟ್ಕೊಂಡು ಬಂದಿಲ್ಲ ಅಂಚ ಅದು ಎಂಕ್ಲಿನ ಸೆಲೆಬ್ರೇಷನ್ ಬೈದ ಕೇಕ್ ತಂದಿದೆ ಕೇಕ್ ತಗೊಂಡಿಲ್ಲ ಓ ಚಂದ ಯಾವ ಚಂದ ಉಂಟು ಓ ಸೆಲೆಬ್ರೇಷನ್ ಕೇಕ್ ರೆಡಿ ಆಯ್ತು ಎಂಗ್ಲಿತ್ತೆ ಪೋನಿಲ್ಲ ಕಾಲೇಜಿಗೆ ವರ್ಷ ಬನಿತ್ತು ಒಂದುಂಡು ಪತ್ತೊಂದು ಪೋನಿಲ್ಲ ಪಾರ್ಕಿಗೆ ಪೋನಿಲ್ಲ ಪಾರ್ಕ್ ಕೇಕ್ ಕಟ್ಟಿಂಗ್ ಕಾಲೇಜಿಗೆ ಹೋದು ಇತ್ತ ಕೂಡ ಪಾರ್ಕಿಗೆ ಪೋನಿಲ್ಲ ಇತ್ತ ಕೇಕ್ ಕಟ್ಟಿಂಗ್ ಉಂಟು ನಮ್ಮ ಕೇಕ್ ಓಪನ್ ಆಗೋದುಂಡು ಬಿಸ್ಕತ್ತಿ ಬಲೆ ರೌಂಡ್ ಬಲೆ ಮಾತಾ ಮೆಲ್ಲ ಮೆಲ್ಲ ವೆಯ್ಟ್ ಎಷ್ಟು ಜನ ಫೋಟೋ ತೆಗ್ತಾರೆ ನಾನೇ ನಂಗೆ ಕಳಿಸೋದು ಸ್ನಾಪ್ ಕೇಕ್ ಕಟ್ ಆವೊಂದುಂಡು ಸೊಲ್ಲೆ ಕೇಕ್ ಕಟ್ ಮನ್ಪುನಾಲಿ ಬಿಸತ್ತಿ ಕಟ್ಟಾಂಡು ನಮಕಿತ್ತೆ ಈ ತೆಲೆ ಕೇಕಡು 14 ಪೀಸ್ ಆಗೋಡು 14 ಜನ ಇಲ್ಲ ನಮ್ಮ ಕ್ಲಾಸ್ ಮಾತಾಡಿದ್ದೇರು ಕೆಲವರು ಮಾತ್ರ ಆಯ್ತು ಅಜಪ ಜನ ಇಲ್ಲನಾ 56 ಜನ 14 ಜನ ಮಾತ್ರ ಪಾರ್ಕುಡು ಕಟ್ಟಿಂಗ್ ಮತ್ತಾಂಡು ಇತ್ತೆಂಕ್ಲು ಕೂಡ ಕಾಲೇಜಿಗೆ ಹೋದು ಬುಕ್ ಎಂಕ್ಲು ಇಲ್ಲಡು ಇನಿ ಲಾಸ್ಟ್ ಮಾತೇರ್ಲ ಎಂಕ್ಲನ ಲಾಸ್ಟ್ ಡೇ ಅಂಚಾದ ಎಂಕ್ಲು ಕೋಡೆ ಎಂಕ್ಲು ಬಿರಿಯಾನಿ ತಿಂದಿತ್ತ ಇನಿ ಅಂತ ತಿನ್ನರಪ್ಪ ಇಂಚ ಫಾಸ್ಟ್ ಫುಡ್ ತಿನ್ಕ ಬಂಡದು ತಿನ್ನರಪ್ಪ ಒಂದಲ್ಲ ತಿರೋಡು ಬರೋದಿಲ್ಲ ಜನ ಕಾಲೇಜಿಡ್ ಮಾತೆಲ್ಲ ಪೋದಾತನು ನಮ್ಮ ಒಂತೆ ಟೈಮ್ ಸ್ಪೆಂಡ್ ಮಂತ ದೇಪಂಡ ಲಾಸ್ಟ್ ಡೇ ಅದ ಅಂಚ ತಿನ್ನರ ಬರ್ತದ ಇಷ್ಟ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ದಿ ನೆಕ್ಸ್ಟ್ ಡೇ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಯಾನಿನಿ ಒಂಜಿ ನಮ್ಮ ಜೂನಿಯರ್ನ ಬರ್ಡೇ ಸೆಲೆಬ್ರೇಷನ್ ಪೋನಲ್ಲ ಅಲ್ಲ ಬರ್ಡೇ ಅಂಚ ಮುರಾಂದುಕಲ್ಲ ಎತ್ತೊಂದಿತ್ತಲ್ಲ ಇಲ್ಲಡೆ ಬಲೆ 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 ನಮ್ಮ ಗ್ಯಾಂಗ್ದಕ್ಲೇನು ಮಾತಿರಲ್ಲ ಅಂಚ ಅದು ಇನಿ ಪೋಂದಿಲ್ಲ ಇಂಕ್ಲ ನೀ ಬರ್ಡೇ ಬಂಡದು ಲೆತ್ತಿತ್ತಲ್ಲ ಈ ಜನ ಇಂಚನೆಲ್ಲ ಎತ್ತಿತ್ತಲ್ಲ ಇಲ್ಲಡೆ ಬಲೆಯಿಂದ ಬಟ್ ಬರ್ಡೇ ಎಲ್ಲ ಉಂಡಂದು ಬಂಡದು ಇನಿ ಎಲೆತ್ತಲ್ಲ ಬಲೆಯಿಂದ ಅಂಚ ಪೋಂದಿಲ್ಲ ಯಾನು ಭವ್ಯ ಅಂಕಿತ ಅಕ್ಷತ ಅತಿ ಅಲ್ಲಿ ಪಾಪ ಲತೊಂದು ಬರ್ರೆಂದು ಚಂಡಿ ಲತೊಂದು ಬರ್ರೆ ಬಂಡದು ಪುತ್ತೂರು ಬತ್ತಿದ್ದಾಳು ಬಸ್ ಸ್ಟ್ಯಾಂಡ್ ಉಳ್ಳಲ್ಲ ಅಂಚ ಪಾಪ ಎಂಕ್ಲೆ ಕಾತೊಂದಿಲ್ಲ ಎಂಕ್ಲೆ ಪೋಂದಿಲ್ಲ ಅಲ್ಲಿಗೆ ಫಸ್ಟ್ ಅದನ್ನ ಗಿಫ್ಟ್ ತೊಂದು ಎಲ್ಲ ಭವ್ಯಲ್ಲ ಹೋಪನಾಕ್ರೆ 5 ಒಕ್ಕ ಎಂಕ್ಲೆ ಸೀದಾ ಬಸ್ ಸ್ಟ್ಯಾಂಡ್ಗೆ ನಮ್ಮ ಅಲ್ಲಿ ಗಿಫ್ಟ್ ತೊಂದ ಮತ್ತೆ ಪ್ಯಾಕ್ ಮಾಡ್ಕಡೆ ಬರ್ತದೆ ಎಂಕ್ಲೆ ಭವ್ಯ ತಿಕ್ಕದಾರ ಕೀಯೂರುಡು ಇತ್ತೆ ಬಸ್ ಜತ್ತನಾಥ್ ವಿಡಿಯೋ 5 ಕಿಲೋಮೀಟರ್ ಅಂಕಿತನ ಲವ್ ಲೆಟರ್ ಬರ್ದಾಕಿದೆ ತೆಗಿತಿಲ್ಲ ಇತ್ತಲ್ಲ ಕಮ್ಮಿ ಅಂತಿತ್ತೆ ಅಲ್ಲ ಒಬ್ಬ ಬರ್ತಾರೆ ಎಂಕ್ಲೆಲ್ಲ ತುಂಬೋರೆ ಮುಖ ಒಟ್ಟಿಗೆ ಓಪನ್ ಒಂಜಿ ರಿಕ್ಷಾ ಅಡಿ 8 ಜನ ಬಂದ್ರು ಶೋಕುಂಡದ ಮಾತ್ರ ವೇದಾರ್ತುಲ ಒಂಥರ ಆನೆ ಆನೆ ಬರ್ತಾನೆ
ಬತ್ತ ಮಾತಿರ್ಲ ಮುಲ್ಪ ತೋಡುಂಡು ತೋಡುಡ ಪೋಯರೆಗೆ ಹೌದಾ ವಾವ್ ಜಾಲಿ ನಮ್ಮ ತೋಟಕ್ಕೆ ಮೀನ್ ಬತ್ತಗನ ಪ್ಯಾಂಟ್ ಸಂಡೆ ಮೀನ್ ಉಂಡಿಯಾ ಶಾರುಖ್ ಖಾನ್ ಚಿಪ್ಸ್ ಬರ್ತಾರೆ ಪೆಲಕಾಯದ ಚಂಡ್ಯ ಉಪಾಯ ಚಿಪ್ಸ್ ಮನ್ಪೆರೆ ಪೆಲಕಾಯಿ ಪತ್ತಿರ ಬೋಂದಿಲ್ಲೇರು ತೋಡುಡು ಚಿಪ್ಸ್ ತಿನ್ಪುನಾಗ್ಲೇರು ಒಟ್ಟೆ ಅಂದಿಯಾ ಕುಕ್ಕಿಯಾ ಅವು ಕುಕ್ಕತ್ಯಾ ಇಪ್ಪಡ್ಯಾ ಐದು ಅವು ಕುಕ್ಕತ್ ಬೊಂಡದ ಕೊಯ್ಪಲ್ಲ ಪೆಲಕಾಯಿ ತೊಜ್ಜಿಯಾ ಅದೇ ಮೂಲು ಹೊಟ್ಟೆ ಪೆಲಕಾಯಿ ಈ ಅವು ಎಡ್ಡೆ ಉಂಡೆ ಪೆಲಕಾಯಿ ಒಂದು ಉಲೈ ನೀರೇ ಹೋಯ್ತು ಎಜ್ಜಿಯಾ ಅಂದ ನಾವಲ್ಲೊಂಜಿ ಅಂಗಡಿ ಮಾಡ್ಕಣ ಪುತ್ತೂರುಡು ಪೋಟಿ ದಾಯಿಗೆ ತುಲೆ ದಾಯಿಗ್ಯಾವು ಪುತ್ತೂರು ಕೊನಾರೆ ದಾಯಿಗ್ಯಾವು ತುಲೆ ನೀರ ಜಿಂಜಿದನದ ಆಂಡ ಎಂಕ್ಲು ತೋಟಡು ಒಂಜಿ ಪೋದ್ ಬತ್ತ ಏರಳೆ ಉಂಡು ಒಂಥರ ಡಿಫ್ರೆಂಟ್ ಉಂಡು ಬಂದಾಗದ ತಂಗ ಏರಳೊಂದು ಬೇತಕ್ಲೆ ನಿಲ್ಲು ಮಾರೆ ಕೋಲು ಈ ಕುಕ್ಕುಂಡು ಇಂದು ಕುಕ್ಕ ಇಂದು ಕೂಡ್ಲೆ ಪೂತುಲೆ ತಿರ್ತುಡಿ ಗುಲಾಬಿ ಶುಕ್ ಶುಕ್ಕುಂಡು ಕೊರ್ಪಾನ ಗುಲಾಬಿದ ದೈ ನನಗೆ ಬರತ್ತಿಲ್ಲ ಮಕ್ಕಳನ್ನು ದುಂಬುದ ಇಲ್ಲಿಗೆ ಈಗ ತೋಟ ಪೂರ ನಡತೊಂದು ಮತ್ತ ತುಲೆ ಮಕ್ಕಳನ್ನ ಇಲ್ಲಡೆ ಗೆತ್ತಿ ಅಂಕಲ ಲಲ್ಲಿ ಮೂಲುಂಡು ಮಾಡ್ತಿದ್ಯಲ್ಲಿ ಹ್ಯಾಪಿ ಬರ್ಡೇ ಥ್ಯಾಂಕ್ ಯು ಟು ಯು ಥ್ಯಾಂಕ್ ಯು ಶೀತ ಉಂಟುಂಟು ಡಿಂಗರವಿಲ್ಲಿ ಬರ ಆಲತೆ ದೆಪ್ಪುನೆ ಆಲತೆ ದೆಪ್ಪುನೆ ಮ್ಯಾಂಗೋ ಜ್ಯೂಸ್ ಕೊನತ್ತು ದೀತಾಲು ಪರ್ಲೆ ಮಾತೆಲ್ಲ ಮುಲ್ಕುಲ್ಲೇರು ಖುಷಿ ಆಪುನು ಮಲ್ಲ ಸಿಟೌಟ್ ಉಂಡು ತುಲಿ ಮಾತರಿಗ್ಲ ಸ್ವೀಟ್ ಕೊರೊಂದು ಅಲ್ಲಿ ಬರ್ತಿದ್ದ ಲೆಕ್ಕ ವನಸಿಗಿಲ್ಲ ಲಕ್ಕಿ ಅಂಕಲ್ ನನ್ನ ವನಸ್ಸು ಕೈ ದಿಕ್ಕದು ಒಪ್ಪುನು ಮಸ್ತ್ ಗಮ್ಮತ್ ಮಂತದೆ ಅಂಚ ವನಸ್ ಮಾತಾಂಡು ನಮ್ಮ ವನಸ್ ಅದ್ಕುಲ ಉಂಡ ಬಂಜಿ ಫುಲ್ ಅಂಡ್ ಮಸ್ತ್ ಬಗೆತ್ತಂಡು ತೊಯ್ಪಾಯ್ರಾಯ್ತು ಇತ್ತೆ ಹಪ್ಪಳ ತಿನ್ನೋದಿಲ್ಲ ಬಾರಿ ಶೋಕುಂಡು ಹಪ್ಪಳ ಒಯ್ತಂದು ಹಪ್ಪಳ ಪೆಲಕಾಯ್ದ ಹಪ್ಪಳ ಬಾರಿ ಶೋಕುಂಡು ಅಲ್ಲ ಪೊಪ್ಪೊಲೆ ಎಕಡೊಂಜಿ ತಿಂಡಿ ಇತ್ತೆಲೊಂಜಿ ತಿನ್ನೋದಿಲ್ಲ ನಾನು ಒಂಜಿ ಮಜ್ಜಿಗೆ ಉಂಡು ಪರ್ದೆ ಮಜ್ಜಿಗೆ ಪರ್ದೆ ಪೊಪ್ಪು ನೋಡಿ ಗೈಸ್ ಎಷ್ಟು ಹಪ್ಪಳ ತಿಂದು ಅಂತ ಹೇಳಿಲ್ಲ 3-4 ಸತ್ಯ ನನ್ನ ಮಾತು ನಂಬಿ 3-4 ಆಯ್ತು ಹಪ್ಪಳ ತಿಂದು ಅಲ್ಲಿ ಕಾಣುದು ಸಹ ಕೈದಿಪ್ಯ ಅಲ್ಲಿ ಕಾಣ್ತಿದ್ದಾರಲ್ಲ ಅದು ಸಹ ನನ್ನ ಅಪ್ಪ ಅಲ್ಲಿ ಕಾಣುದು ಸಹ ಹಪ್ಪಳ ಅಮ್ಮ ನಾನು ಮತ್ತೆ ತೋರಿಸ್ತೇವೆ
ಎಷ್ಟಾಯ್ತು ಹಪ್ಪಳ ಸತ್ಯ ಹೇಳು ಡಿಂಗ್ರಿ ಬಿಲ್ಲಿ ಉಂಟು ಅಂಕಿತ ಟೆರಿಸ್ ಮೇಲೆ ಹೋಗಿದ್ದಾಳೆ ಬಿದ್ದು ಬರ್ತಾಳೆ ಗೊತ್ತಿಲ್ಲ ಬರೋದಿಲ್ಲ ಅಲ್ಲ ಮಜ್ಜಿಗೆ ಬರೋದಿಲ್ಲ ನಮ್ಮ ಸಾಲ ಮಜ್ಜಿಗೆ ಕೊಡ್ಲಿ ಅದ್ಯಾರು ಕಮೆಂಟ್ ಹಾಕಿರಲ್ಲ ಗಾಯ್ಸ್ ಗಾಯ್ಸ್ ಅಂತ ಜಾಸ್ತಿ ಹೇಳ್ಬೇಡಿ ನಿಮ್ಮದೆಲ್ಲ ಸರಿ ಇರ್ತದೆ ಆದ್ರೆ ಗಾಯ್ಸ್ ಗಾಯ್ಸ್ ಅಂತ ಮಾತ್ರ ಜಾಸ್ತಿ ನೋಡಿ ನೋಡಿ ಜನರೇ ಇನ್ನು ನಾವು ಗಾಯ್ಸ್ ಅಂತ ಹೇಳುದಿಲ್ಲ ಜನರೇ ಹೇಳ್ತೇವೆ ನಾವೆಲ್ಲ ಅವರ ಅಭಿಮಾನಿಗಳು ತೂಲೆ ಜನರೇ ಮೊದ್ಲು ಈಗಲಿತ್ತೆ ಮಜ್ಜಿಗೆ ಬರಂದಿಲ್ಲ ಜನರೇ ಯಾಕೆ ಜನರೇ ನಂಗೆ ನೀನಂದ್ರೆ ಇಷ್ಟ ಇಲ್ಲ ಯಾರಂದ್ರೆ ನಾನಂದ್ರೆ ಇಷ್ಟ ಇಲ್ಲ ನಂಗೆ ಆಂಡಿ ನೀ ಲಾಸ್ಟ್ ಆಂಡ್ ಬೊಕ್ಕ ಎಲ್ಲ ಹಾಲ್ ಟಿಕೆಟ್ ಎಲ್ಲ ಹಾಲ್ ಟಿಕೆಟ್ ಲಾಸ್ಟ್ ಪಂದು ಒಂಜಿ ಲಾಸ್ಟ್ ನಮ್ಮ ಕೇಬಲ್ ಲಾಸ್ಟ್ ಇಜ್ಜಿನವ ಮುನೊಂದುಕ್ಕ ವ್ಲಾಗ್ ಇನ್ನಿ ಲಾಸ್ಟ್ ಕಾಲೇಜ್ ಡೇ ಲಾಸ್ಟ್ ಯಾ ನಾನು ಇಂಚ ಬರ್ತೀನಿ ಲಾಸ್ಟ್ ನಾವು ಒಂದು ರೀಲ್ಸ್ ಮಾಡಿದ್ದೇವೆ ನೋಡಿ ಆಯ್ತಾ ನೋಡಿ ಕಾಮೆಂಟ್ ಮಾಡಿ ಹೇಗೆ ನೀವು ಕಾಲು ಗಂಟೆ ಬಿಟ್ಟು ಅಲ್ಲಿಗೆ ಬನ್ನಿ ತೋಡಿದ ಮೇಲೆ ಸಾನಾಗ ಗಿಫ್ಟ್ ಕೊಡ್ಕ ಎಷ್ಟೊಂದು ಎದುರು ತೋಜಿട്ടുണ്ട് ಬಟ್ దాని కాల్డన్ ఓపెన్ ఉంది కొడనప్పుడు పోతుంది లేపాలేదు ఓపెన్ ಇಚ್ಚ ಪತ್ರೆ దాడిపు కూర్చుండు ಫೋಟೋ ಕೊಟ್ಟು ದಾದೆಪ್ಪು ಅದಕ್ಕೆ ನನಗೆ ಎಷ್ಟು ಸೆನ್ಸಿಟಿವ್ ಆಂಟಿ ಅಕ್ಷತ ಬೇಜಾರಂತ ನೋಡಿ ಕಟ್ಟಿರೋ ಆಚಲ್ಲ ಥ್ಯಾಂಕ್ ಯು ಹ್ಯಾಪಿ ಬರ್ಡೇ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್ ಪತ್ತರ ಬೇರೆ ನಮ್ಮಲ್ಲೆಪ್ಪು ಅಮ್ಮ ಹೇಳಿದ್ದೀನಿ ಹೇಳ್ತಾ ತುಳಿ ನಾನು ಎಂಕ್ಲು ಪೂಪುನು ಇಲ್ಲಡೆಗು ಅಲ್ಲ ಅಮ್ಮಡ ಪಾತಿರ್ಪವೆ ಅಡಿಗೆ ಮಸ್ತ್ ಇಟ್ಟೆ ಮಾಡ್ತಾರೆ ಅಡಿಗೆ ಬಾರಿ ಶೋಕ್ ಮಂದುತ್ತೀರಿ ಸಾರ್ ಸಕ್ಕತ್ತಾದಿತ್ರಿ ಒಂದು ಸಾ ನನ್ನ ಅಮ್ಮ ಹೇಗೆ ಆಯ್ತಾ ಬಾರಿ ಕ್ಲೋಸ್ ಸೂಪರ್ ಆಯ್ತು ಫ್ರೆಂಡ್ಲಿ ನನಗೆ ತುಂಬಾ ಖುಷಿ ಆಯ್ತು ಆಯ್ತಾ ನೀವೆಲ್ಲ ಬಂದದ್ದು ಅಮ್ಮ ಇಲ್ಲಿ ನೋಡಿ ತುಲೆ ಆಂಟಿಗೆ ಎಂಕಲ್ ಪೋನ ಬೇಜಾರ ಒಂದೊಂದಿಗೆ ಬನ್ನ ಖುಷಿ ಆಂಟಿಗೆ ಫ್ರೆಂಡ್ ಹೊಡ್ತಿಲ್ಲ ಲಾಲೆ ಕಡ್ದಕ್ಕ ವ್ಲಾಗ್ ತೋಜಿದ್ದಾನೆ ನಿಜಾಲು ನಾವು ಮಾತಾಡ್ಲ ಪೋಪು ನಿತ್ತೆ ಹೌದು ಬಾಯ್ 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 ಆಲ್ ದ ಬೆಸ್ಟ್ ಎಲ್ಲರಿಗೂ ಥ್ಯಾಂಕ್ ಯು ಎಕ್ಸಾಮ್ ಸ್ಟಾರ್ಟ್ ಆಯ್ತು ಬಾಯ್ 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 ಎಂಕ್ಲಿತ್ತೆ ತೋಟಡೆ ಪೋನಿಲ್ಲ ಲೈನ್ ಇಡ್ ಪೋನಿಲ್ಲ ಎಕಡೊಂಜಿ ಕೇರಳ ತುದಿತ್ತ ಅವ್ ಬೇತಕ್ಲಿಲ್ಲ ಅದಕ್ಕೆ ತುಕ್ಕ ಒಂಜಕ್ಕೆ ನೋಡಕ್ಲೇಡ ಕೊರುವೇರಾ ಕೇನ್ಗ ಕೊರಂಡ ಪತಂ ಪೋಯಿ ಇಜಾಂಡ ఎక్కుదండ పత్తం పోతు ಕೇನಂದೇನೆ ಕೇನೋಡು ಪೂರ ಇಜ್ಜಿ ತಿನ್ಪುನ ಕೇನೆರ ಬಲ್ಲಿಗೆ ನೋಡು ತಿನ್ನೋಡು ಗೋಸ್ಕರ ಪೇರಳಕ್ಕೆ ನೇರ ಪೋಂದಿಲ್ಲ ಎಂಕ್ಲೆಗ್ ಪೇರಳದೆತ್ಕೊಳ್ರೆ ಬತ್ತೀರು ಪಾಪ ಎಂಕ್ಲೆಗೋಸ್ಕರ ಪೇರಳದಿತ್ತವರು ಕೆಸರು ಗೋರು ನಾನು ಬೂರ್ದು ಜಿಮ ಬೋರು ನಾನು ಬೋರು ತುಂಬ ರೆಡಿ ಆತ
ಓ ತಿರ್ತು ಬರುಂಡು ಮಾತಲ್ಲ ಇನ್ನು ನಿಂತು ಕಾತೋದು ಪಾಪ ನಮಗೋಸ್ಕರ ಎತ್ತು ನಮಕ್ ಪೇರಳೆ ತಿಕ್ಕನ ಎಂಕ್ ಶೋಕದ ತಿಕ್ಕನ ಬರ ಅಲ್ಲ ಮಣ್ಣಾತು ದಿಕ್ಕೊಲ್ಲೆಯಾ ഞാൻ തിൻപുജി ബട്ട് എന്നെ ഷോക്കുണ്ട് ಅಲ್ಲ ಸ್ನ್ಯಾಪ್ ಆവുന്നുണ്ട് 4 ಗಂಟೆಗೆ ಬಸ್ಸಿಗೆ ಮೂಲು 3 ಏತಣ್ಣ 41 ಜಾಣಿಗೆ 4 ಗಂಟೆನಾಗೆ ಇಂಕಲು ಬಸ್ಸಿಗೆ ವೇಟ್ ಮಾಡ್ಕೊಡಲ್ ಪುಂಟು ಇನ್ನು ಬರ್ತದೆ ಗೊತ್ತಿಚ್ಚಿ ಸಂಪಿ ಆಡೋಲ್ಲ ಸಂಪಿ ಮುಟ್ಟಾಲ ಪುಪ್ಪ ರಿಕ್ಷಾಡ್ ಬುಡಿಯರು ಇತ್ತೆ ಎಂಕಲು ನಡ್ಕೊಂಡು ಪೋನಿಲ್ಲ ಚೂರು ದೂರ ಆದ್ರೆ ಐದು ಬುಕ್ಕ ಮುಲ್ಪರ್ದು ಕೂಡ ರಿಕ್ಷಾಡ್ ಹೋಗಿದ್ದು ನನ್ನ ಮುಲ್ಪರ್ದು ಪುತ್ತೂರು ಬಂತೆ ಅಂಚ ರಿಕ್ಷಾಡ್ ಹೋಗಿ ಈತೇನಿದ್ದ ವ್ಲಾಗ್ ಯಾಕಡೆ ತಿಕ್ಕನಂದು ಪೇರಳೆ ತಿನ್ನೊಂದಿಲ್ಲ ಭಾರಿ ಬಣ್ಣ ಭಾರಿ ಶೋಕೊಂಡು ಗೊತ್ತಿಜ್ಜಂಡು ಈ ತೆಡ್ಡೆ ಉಪ್ಪುಂಡು ಪಂಡದು ಈ ಜನೊಂದು 4 ಇತ್ತಂಡು ಒಂಜೊಂಜಿ 10 ಹತ್ತಿಲ್ಲ ಅಂಚ ಬೊಕ್ಕ ಈ ವಿಡಿಯೋಗೆ ಇಷ್ಟ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಕಮೆಂಟ್ ಮಾಡ್ಲೆ ಅಂಚ ನೆಕ್ಸ್ಟ್ ವಿಡಿಯೋಗೋಸ್ಕರ ವೇಟ್ ಮಾಡ್ತೀನಿ ಬಾಯ್ ಬಾಯ್.